ಪೂರಕ್ಲೆಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎದ್ಕೊನೊಂದುಲ್ಲೆ. ಇನಿ ನಮ ಬಸಲೆ ಪುಂಡಿ ಮಲ್ಪುಗ ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ ಮಸ್ತ್ ಶೋಕ ಆಪುಂಡು ಈ ರೆಸಿಪಿ. ಈ ರೆಸಿಪಿನಿ ಎಂಕ್ ಒರಿ ಮಲ್ಪರೆ ಪಂದಿತ್ತೆರ್, ಅಂಚ ಯಾನ್ ಇನಿ ಈ ವಿಡಿಯೋನು ಮಲ್ತ್ ತೋಜ್ಪಾವೊಂದುಲ್ಲೆ. ಐಕ್ ಮುಲ್ಪ ಯಾನ್ ತೂಲೆ ಒಂಜಿ 4 ಕೊಡಿ ಲತ್ತು ಬಸಲೆ ದೆತ್ತೊಂದೆ, ಮಸ್ತ್ ಬುಲೇದು ಬಸಲೆ ಬುಡ್ಚಿ ಕೊಡಿ ಕೊಡಿ ಒಂತೆ ಲತ್ತು ದೆತ್ತೊನೊಡು ಬಸಲೆ. ಅವೇನಿತ್ತೆ ಶೋಕು ಲುಂಬುದು ಮೂರ್ದು ಪೂರ ರೆಡಿ ಮಲ್ತೊನ್ಗ. ಫಸ್ಟ್ ಮೂರ್ನಲಾತೆ ದಂಟನು ಎಲ್ಲೆಲ್ಯ ಮೂರುಡು, ಮಸ್ತ್ ಮಲ್ಲ ದಂಟು ಮೂರಿಯರೆ ಬಲ್ಲೆ. ಬೊಕ ಇರೇನ್ಲ ರಡ್ಡೇ ತುಂಡು ಮಲ್ಪೊಡು, ಒಂಜಿ ಇರೇನು ರಡ್ಡು ತುಂಡುದ ಲಕ್ಕ ಮಲ್ತದು ಒಂದೇನು ಪೂರ ಕ್ಲೀನ್ ಮಲ್ತದು ದಿವನೋಡು ದೆಕ್ಕದು. ಇತ್ತೆ ಒಂಜಿ ಪ್ಯಾನ್ಗೆ ಯಾನು ಒಂಚೂರು ಎಣ್ಣೆ ಪಾಡಿ ಒಂಜಿ ಅರ್ಧ ಚಮಚದಾತು, ಐಕೊಂಜಿ ಅರ್ಧ ನೀರುಳ್ಳಿ, ಮಲ್ಲ ನೀರುಳ್ಳಿ ಅಂಡ ಅರ್ಧ, ಎಲ್ಯ ನೀರುಳ್ಳಿ ಅಂಡ ಒಂಜಿ ನೀರುಳ್ಳಿ ಅವೇನು ಪಾಡ್ದು ಅವೇನು ಒಂತೆ ಪೊತ್ಪುಗ ನಮ ಇಂಚ ಪೊತ್ಪೊಡು. ಒಂತೆ ಪೊರ್ತು ಶೋಕು ಪೊತ್ಪುಲೆ. ನಿಕ್ಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಚ್ಚಾಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಐತ ಬರೀಟಿತ್ತಿನ bell button all ಪಂದು ಪ್ರೆಸ್ ಮಲ್ಪಲೆ. ಇತ್ತೆ ಒಂಜಿ ಏಲೆರ್ದು ಎನ್ಮಯಾನ ಕೆಂಪು ಮುಂಚಿ ಮುಲ್ಪ ಪಾಡಿಯ ನೀರುಳ್ಳಿ ಒಂತೆ ಬಾಡಿಗಿನ ನಮ್ಮೊಂಜಿ ಎನ್ಮ ಕೆಂಪು ಮುಂಚಿ ಪಾಡ್ಗ. ಜಾಸ್ತಿ ಖಾರ ಬೊಡ್ಚಿ, ಒಂದು ಬಸಲೆ ಪುಂಡಿ ಇಂಚ ಬಜ್ಜಿ ಬಾಯಿಗೆ ನಮ್ಮ ತಿಂದ್ರೆಗ್ ಮಲ್ಪುನೇದಾತ್ರ ಜಾಸ್ತಿ ಖಾರ ಬೊಡ್ಚಿ. ಒಂತೆ ಪೊರ್ತು ಹಾಕಿನ ಎಲ್ಯ ಚಮಚಡು ಒಂಜಿ ಚಮಚದಾತ್ ಉರ್ದ ಬೇಳೆ, ಬೊಕ್ಕ ಒಂಜಿ ಅರ್ಧ ಚಮಚದಾತ್ ಮೆಂತೆ, ಬೊಕ್ಕ ಒಂತೆ ಬೇವಿರೆ ಪಾಡ್ದು ಅವೆಲ್ಲ ಒಟ್ಟಿಗೆ ನಮ್ಮ ಶೋಕು ಪೊತ್ಪೊಡು. ತುಲೆ ಒಂತೆ ಘಮ ಬನ್ನೇಟ ಉನೇನು ಪೊತ್ಪುಗ. ಅವೆಡ್ ಬೊಕ್ಕ ಯಾನ್ ಮುಲ್ಪ ನೆಕ್ ಒಂಜಿ ಆಜಿ ಅರಿ ಬೆಳ್ಳುಳ್ಳಿ ಪಾಡಿಯ ಅವೆಲ್ಲ ಚೂರು ಪೊತ್ಪುಗ. ಅವೆಡ್ ಬೊಕ್ಕ ಒಂಜಿ ಚಮಚದಾತ್ ಇತ್ತೆ ಮುಲ್ಪ ಯಾನ್ ಜೀರಿಗೆ ಪಾಡೊಂದುಲ್ಲೆ, ಬೊಕ್ಕ ಒಂಜಿ 3 ಚಮಚದಾತ್ ಕೊತ್ತಂಬರಿ ಅವೇನು ಪಾಡ್ದು. ಅವೆಡ್ ಬೊಕ್ಕ ಒಂಚೂರು ಯಾನ್ ಚಿಟಿಕೆದಾತ್ ಓಮ ಪಾಡೊಂದುಲ್ಲೆ. ಅಮ್ಮ ನಮ್ಮ ಪನ್ಪೇರು ಮರಿಯಲ್ಲಡ್ ಬಸಲೆ ತಿನ್ಪುಂಡ ಚೂರು ಓಮ ಪಾಡೊಡುಗೆ, ದಾಯೆ ಪಂಡ ಬಸಲೆ ಮಸ್ತ್ ಸಂಪು, ಮರಿಯಲ್ಲ ಪಂಡ ನಮ್ಮ ಬಾಡಿ ತಂಪಾದಿಪ್ಪುಂಡು ದೇಹ, ಐಕ್ಕೋಸ್ಕರ ಚೂರು ಓಮ ಪಾಡ್ನಿ ಬೊಡ್ಚಿನ್ನ ನಿಗುಲು ಸ್ಕಿಪ್ ಮಲ್ಪುಲಿ. ಒಂದೇನು ಶೋಕು ನಮ್ಮ ಪೊತ್ಪುಗ. ಪೊತ್ತುದು ಒಂತೆ ಪೊರ್ತು ಆಕಿನ ಯಾನ್ ಮುಲ್ಪ ಒಂಜಿ ಎಲ್ಯ ಚಮಚಡು ಒಂಜಿ ಚಮಚದಾತ್ ದಾಸೆಮಿ ಪಾಡೊಂದುಲ್ಲೆ. ದಾಸೆಮಿನ್ಲ ನಮ್ಮ ತುಲೆ ಸೈಡ್ ಚೂರು ಪೊತ್ಪೊಡು. ಒಂದು ದಾಸೆಮಿ ಪಟಪಟ ಪನ್ನಿ ಬೊಕ್ಕ ನಮ್ಮ ಒಂದೇನು ಪೂರ ಒಟ್ಟಿಗೆ ಬೆರದ ಶೋಕು ಪೊತ್ಪುಗ. ದಾಸೆಮಿ ಫಸ್ಟ್ ಸುರುಕುಲ ಪಾಡೊನೊಲಿ ಅಂಡೆ ಮುಲ್ ಕಡೇಟು ಪಾಡೊಂಡೆ ಒಂದು ಚೌಲಿ ಅವರೆ ದೀಕೈತೆ. ಇಂಚಿಡಿ ಅಂತುಲೆ ಒಂಜಿ ಮಲ್ಲ ಲೋಟೆಡು ಒಂಜಿ ಲೋಟೆದಾತ್ ಬೊಳಂತೆ ಅರಿನ ಒಂಜಿ 4 ಗಂಟೆ ದುಂಬು ಬೊದುಲ್ಪರೆ ಪಾಡ್ದಿತ್ತೆ, ಅವಿನ ಶೋಕು ಲುಂಬುದು ಇತ್ತೆ ಒಂಜಿ ಮಿಕ್ಸಿ ಜಾರಿಗೆ ಪಾಡ್ದು ಒಂದೇನು ಸಣ್ಣ ಕಡೆವಡು. ಒಂತೆ ನೀರು ಕೊಟ್ಟುಲೆ, ಜಾಸ್ತಿ ನೀರು ಪಾಡ್ದು ಮುರ್ಚಿ. ಬೊಕ್ಕ ಒಂತೆ ಮುಲ್ಪ ಉಪ್ಪುಲ ಪಾಡೊಂದುಲ್ಲೆ. ಅವೆಡ್ ಬೊಕ್ಕ ಒಂತೆ ನೀರು ಪಾಡ್ದು ಗಟ್ಟಿ ಕಡೆವಡು ಒಂದೇನು. ಇತ್ತೆ ಒಂದೇನು ಕಡೆದು ನಮ್ಮ ಅವೇ ಪ್ಯಾನ್ಗೆ ಪಾಡ್ಗ ಒಂದೇನು ಮಾಜಾವಡು ಬಂದ ನಮಕೊಂದೇನು ಎಲ್ಲಿಯ ಪುಂಡಿ ಮಲ್ಪರೆಂಡು ಅಂಚ. ಇತ್ತೆ ತುಲೆ ಒಂದೇನು ನಾನು ಗ್ಯಾಸ್ ಹಿಡ್ದಿದ್ದು ಬಂದ ಮಾಜಾವೆ ತುಲೆ ಒಂದೇನಿತ್ತೆ ಗ್ಯಾಸ್ ಹಿಡು ನಮ್ಮ ಒಂದು ರಪ್ಪ ಮಾಜುಂಡು, ದಾಯೆ ಪಂಡ ನಮ್ಮ ಹಿಟ್ಟಲ ಗಟ್ಟಿ ಉಂಡು, ಜಾಸ್ತಿ ತೆಳು ಮಲ್ಪುನ ಬೊಡ್ಚಿ ಬಂದನು. ಇಂಚನೆ ಒಂತೆ ಪೊರ್ತು ಮೀಡಿಯಂ ಫ್ಲೇಮ್ ದಿಂಡಾಂಡ್ ಗ್ಯಾಸ್ ಶೋಕು ಕೈಯಾಡ ಒಂದೇ ಇಪ್ಪುಲೆ. ಅಪಗ ರಪ್ಪ ಮಾಜುಂಡು, ಜಿನ ಗಂಟು ಗಂಟು ಆಪುಂಡು ಹಿಟ್ಟು ಕೈಯಾಡ ಒಂದು ಇಜ್ಜಿಂಡ ತುಲೆ. ಇಂಚನೆ ಯಾನ್ ಮಸ್ತ್ ವೀಡಿಯೋಸನ್ ಪೂರ ಅಪ್ಲೋಡ್ ಮಲ್ದೆ, ಅವೆಲ್ಲ ವರ ತುಲೆ ನಿಕ್ಲೆಗ್ ಈ ಎನ್ನ ರೆಸಿಪಿ ಇಷ್ಟ ಅಂಡ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ತದು ನಮ್ಮ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪುಲೆ. ಇತ್ತೆ ತುಲೆ ಒಂದೇನು ಪೂರ ಇಂಚ ಮಾಜವಡು. ಬೊಕ್ಕ ಯಾನ್ ತುಳುಟ್ ಕನ್ನಡ ರಡ್ಡೆಟ್ಲ ಪನೊಂದಿತ್ತೆ, ಕೆಲವು ಜನ ಪಂಡೆರ್ ಎಂಕ್ ತುಳುಟೆ ಮಲ್ಪುಲೆ ಪಂದ್, ಅಂಚ ಕೂಡ ಯಾನ್ ತುಳುಟೆ ಮಲ್ತೊಂದುಲ್ಲೆ. ಇತ್ತೆ ತುಲೆ ಒಂದು ಬಂದ ಮಾಜಿಂಡು ಯಾವು ನಮ್ಮ ಗ್ಯಾಸ್ ಬಂದ್ ಮಲ್ತದು ಒಂದೇನು ಅರಪ್ಪರೆ ದಿವೊಡು, ಒಂದು ಚಪ್ಪೆ ಆವೊಡು. ನಿಕ್ಲೆಗ್ ತುಳು ಇಷ್ಟ ಆಪುಂಡ ಎನ್ನ ಚಾನಲ್ ಅತ್ತನ ಕನ್ನಡ ಇಷ್ಟ ಆಪುಂಡ ನಿಗಲು ಪ್ಲೀಸ್ ಕಮೆಂಟ್ ಮಲ್ತ ಪನ್ಲೆ. ಒಂದು ಚಪ್ಪೆ ಅವರೆ ದಿಯ ಇಂಚಿಡು ಒಂಜಿ ಬಾಣಲೆಡು ಒಂತೆ ನೀರು ಯಾನ್ ಗ್ಯಾಸ್ ಹಿಡ್ದಿಯ, ನೀರು ಒಂತೆ ಬೆಚ್ಚ ಹಾಕಿನ ಯಾನ್ ಒಂಜಿ ಅರ್ಧ ನೀರುಳ್ಳಿ, ಮಲ್ಲ ನೀರುಳ್ಳಿ ಅಂಡ ಅರ್ಧ ನೀರುಳ್ಳಿ, ಎಲ್ಯ ನೀರುಳ್ಳಿ ಅಂಡ ಒಂಜಿ ನೀರುಳ್ಳಿನ ಮುರ್ದು ಪಾಡಿಯ. ಅವೆಡ್ ಬೊಕ್ಕ ಒಂತೆ ಉಪ್ಪು, ಬೊಕ್ಕ ಒಂಚೂರು ಮಂಜಲ್ದ ಪುಡಿ, ಬೊಕ್ಕ ಒಂಜಿ 2 ಚಮಚದಾತ್ ಪುಳಿತ ನೀರು ಪಾಡೊಂದುಲ್ಲೆ, ಪುಳಿನ ಬೊದುಲಿಯರೆ ಪಾಡ್ದಿತ್ತೆ. ಅವೇನಿದೆ ಶೋಕು ಬೆರದು ಮುಚ್ಚಲ ಮುಚ್ಚಿದ ನಮ್ಮ ಒಂದೇನು ಎಡ್ಡೆ ಕೊದಿ ಬನ್ನೇಟ ಕೊದ್ದೆರೆಗ್ ಬುಡೊಡು ಮುಚ್ಚಲ ಮುಚ್ಚಿದೀಕ. ಇದು ತುಲೆ ಎಡ್ಡೆ ಕೊದಿ ಬನ್ನಾಗ ನಮ್ಮ 3 ದೀತಿನ ಬಸಲೆನು ನಮ್ಮ ನೆಕ್ಕಿತೆ ಪಾಡ್ಗ ದಂಡೆಲ್ಲ ಅಂಚನೆ ಬಸಳೆ ತೊಪ್ಪುಲ್ಲ ಒಟ್ಟಿಗೆ ಪಾಡ್ದು ಉಂದೆನ್ ಬೇಯರೆ ದೀಕ. ನಮ್ಮ ಲತ್ತು ಬಸಳೆ ದೆತ್ತೊನೆ ದಾತ್ರ ಬೇಗಲ ಬೇಯ್ಪುಂಡು. ಬೊಕ್ಕ ಬಸಳೆ ಪುಂಡಿಗೆ ಏಪಲ ನಿಕುಲು ಲತ್ತು ಬಸಳೆನೆ ದೆತ್ತೊನೊಡು, ಬುಲೆದ್ ಬಸಳೆ ಎಡ್ಡೆ ಆಪುಜಿ. ಉಂದೆನಿತ್ತೆ ನಮ್ಮ ಮುಚ್ಚಲ ಮುಚ್ಚಿದು ಬೇಯರೆಗ್ ಬುಡ್ಕ. ಇಂಚಿಡು ನಮ್ಮ ಮಸಾಲನ್ ಕಡೆವುಗ. ಮುಲ್ಪ ತುಲೆ ಒಂಜಿ ಒಂಜಿ ಮಲ್ಲ ಗಡಿ ತಾರೈನ್ ಯಾನ್ ದುಂಬೆ ಪಿರೆ ದೀವೊಂದೆ ತುಲೆ ಒಂಜಿ ಗಡಿ ತಾರೈನ್ ಅವೆನ್ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡಿಯ. ಅವೇಡ್ ಬೊಕ್ಕ ಪೊತ್ತು ದೀತಿನ ಪೂರ ಸಾಮಾನೆಲ್ಲ ನಮ್ಮ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡ್ದು ಒಂತೆ ನೀರು ಪಾಡ್ದು ಕಡೆದು ಪತೊಂದು ಬರ್ಕ. ಒಂತೆ ನೀರು ಪಾಡ್ಗ ಅವೇನು ಕಡೆದು ಪತೊಂದು ಬರ್ಪೆ ಯಾನು. ಇತ್ತೆ ತುಲೆ ಒಂದು ಕಡೆದು ಪತತ್ತ ತುಲೆ ಇಂಚಾಂಡ್ ಮಸ್ತ್ ಸಣ್ಣ ಆವಡೊಂದಿಜ್ಜಿ, ಹದ ಸಣ್ಣ ಆಂಡಲ ಯಾವುಂಡು. ಹದ ಸಣ್ಣ ಆಂಡಲೇ ಮಸ್ತ್ ಖುಷಿ ಆಪುಂಡು ಬಸಳೆ ಪುಂಡಿ ತಿನ್ರೆ. ಇಂಚಿರ್ತುಲೆ ನಮ್ಮ ಹಿಟ್ಟುಲ ಚಪ್ಪೆ ಆತಂಡ ಉಂದೆನ್ ನಮ್ಮ ಇಂಚ ಶೋಕು ಬೆರವೊಡು ಕೈಟ್ ಪೊಂಚಿದ್ ಐಟ್ ಗಂಟು ಗಂಟು ಇತ್ತಂಡ ಪೋವೊಡು. ಇಂಚ ನಿಗ್ಲು ಒಂಜಿ ವೇಳೆ ಹಿಟ್ಟು ಮಾಜಾಯಿನ ಗಟ್ಟಿ ಆತಂಡ ಪಂಡ ಚೂರು ನೀರು ಸೇರ್ಸದ್ ಚಪಾತಿ ಹಿಟ್ಟುದ ಹದ ಮಲ್ತೊನ್ಲೆ. ಇತ್ತೆ ತುಲೆ ನಮ್ಮ ಎಲ್ಲೆಲ್ಲ ಗುಳ್ಳೆದೆತ್ತದು ಐಟ್ ಕಿನ್ನಿ ಕಿನ್ನಿ ಪುಂಡಿ ಮಲ್ಪೊಡು, ಮಸ್ತ್ ಮಲ್ಲ ಬೊಡ್ಚಿ. ಎಲ್ಲೆಲ್ಲ ತುಲೆ ಇಂಚ ಕಿನ್ನಿ ಕಿನ್ಯ ಪುಂಡಿನ ಮಲ್ತದು ನಮ ದೀವೊನ್ಗ ಒಂಜಿ ಪ್ಲೇಟೆಡ್ ಇಂಚನೆ ಗೋಲಿ ಗೋಲಿ ಆದ್. ಯಾನ್ ಇಂಚನೆ ನಿಕ್ಲೊಂಜಿ ರಡ್ಡ್ ಮೂಜಿ ಪುಂಡಿ ಮಲ್ಪುನ ತೋಜ್ಪಾವೆ. ತುಲೆ ನನ ಒಂಜಿ ಎಲ್ಯ ತುಂಡು ಬಂದದೆ ತೊನ್ಲೆ ಅವೆನಿ ಇಂಚ ಕೈಟ್ ನಮ ತಿರ್ಗಂಡ ಎಲ್ಲೆಲ್ಯ ಗೋಲಿದ ಲಕ್ಕ ಪುಂಡಿ ಮಲ್ಪೊಲಿ. ಮಲ್ಲ ಮಲ್ಲ ಪುಂಡಿ ಮಲ್ಪೊಡ್ಚಿ, ಬೋಡಂಡ ಉಂದೆರ್ದ್ಲ ಎಲ್ಯಲ ಮಲ್ತೊನೊಲಿ. ಎಲ್ಲೆಲ್ಯ ಪುಂಡಿ ಆಂಡ ಅವು ಖುಷಿ ಆಪುಂಡು ಬಸಳೆ ಪುಂಡಿ ತಿನ್ರೆ. ಇಂಚನೆ ಪೂರಾ ಪುಂಡಿಲ ನಮ ರೆಡಿ ಮಲ್ತೀವೊನ್ಗ. ಇಂಚಿಡ್ದುಲೆ ಈತ್ ಪುಂಡಿ ಆಂಡ್ ಏತ್ ಮಲ್ಲೆ ಉಂಡು ತುಲೆ ಸೈಜ್ ಇತೇ ಮಲ್ಲ. ಉಂದೆರ್ದ್ ಎಲ್ಯಲ ಮಲ್ಪೊಲಿ ಬೋಡಂಡ. ಈತೆ ಇಂಚಿಡ್ ನಮ್ಮ ಬಸಳೆ ತುಲೆ ಬೇಯ್ದುಂಡು ಉಂದುಲ. ಇತ್ತೆ ನಮ್ಮವರ ತೂಕ ತಿರ್ಗತ್ತುಲೆ ಬಸಳೆ ಲತ್ತ ಎಣ್ಣೆಡ್ದಾತ್ರ ಬೇಗ ಬೇಯ್ಪುಂಡ್ಲ ಉಂದು. ನಮ್ಮ ಉಪ್ಪು ಪೂರ ಸುರುಕ್ಕೆ ಪಾಡ್ದ. ಈತೆ ನಮ್ಮ ಮಲ್ತು ದೀತಿನ ಪುಂಡಿಲೆನ್ ನೆಕ್ಕ ಪಾಡ್ಗ. ತೊಲೆ ಒಂದು ಪುಂಡಿಲೆನ್ ಬೊಕ ಒಂದು ಪುಂಡಿಲೆನ್ ಪಾಡ್ದು ನಮ್ಮ ರಪ್ಪ ಚೌಂಟು ಪಾಡ್ದು ಮಗಿಪರೆ ಬಲ್ಲಿ ಮೆಲ್ಲ ಒಂಜಿ ಚಮಚೊಡು ಮಗುಪೊಡು. ದಾಯೆಪಂಡ ಒಂದು ಪಜ್ಜಿ ಇಪ್ಪುಂಡು ಬಂದ ನಿಗುಲು ಮಲ್ಲ ಚೌಂಟು ಪಾಡ್ದು ಪೂರ ಮಗ್ತುಂಡ ಪೊಡಿ ಆಪುಂಡು ಪುಂಡಿ. ಅಂಚದ ನಿಗುಲೊಂತುಲೆ ಇಂಚ ಚಮಚೊಡು ಮೆಲ್ಲ ಈ ನೀರಿಡು ಬೇಯರೆ ಬುಡೋಡು. ಅವೇನು ಒಂದು ನೀರಿಡೆ ಬೇಯೋಡು ಬಸಳೆದ ಒಟ್ಟಿಗೆ. ಈತೆ ನಮ್ಮ ನೆಕ್ ಒಂತೆ ಪೊರ್ತು ಮುಚ್ಚಲ ಮುಚ್ಚಿದು ಬೇಯರೆ ಬುಡೋಡು. ತುಲೆ ಇಂಚ ನಮ್ಮ ಶೋಕೈಕ್ ನೀರು ತಾಗುಲಕ ಪುಂಡಿನ ದೀದು ಐಕ್ ಮುಚ್ಚಲ ಮುಚ್ಚಿದು ಬೇಯರೆ ಬುಡ್ಕ. ಒಂಜಿ ಕಾಲು ಗಂಟೆಡ್ ಒಂದು ಶೋಕು ಬೇಯ್ಪುಣುದುಲೆ. ಒಂದಿತ್ತೆ ನನ ನಮ್ಮ ಚೌಂಟು ಪಾಡೊಲಿ ದಾಲ ತೊಂದರೆ ಇಜ್ಜಿ, ದಾಯೆಪಂಡ ಒಂದು ಪುಂಡಿಲ ಬೇಯ್ತುಂಡು. ಇತ್ತೆ ತುಲೆ ದಾಲ ತಿರ್ಗಂಡಲ ಪುಂಡಿ ಪೊಡಿ ಆಪುಜಿ. ಈತೆ ನಮ್ಮ ನೆಕ್ ಕಡೆ ದೀತಿನ ಅರೆಪ್ಪುನು ಕೂಟುಗ. ನಿಕ್ಲೆಗ್ ಈ ರೆಸಿಪಿಯನ್ನು ಎಂಚಾತಂಡು ಪಂದ್ ಕಮೆಂಟ್ ಮೂಲಕ ಪನ್ಲೆ. ಅಂಚನೆ ನಿಕ್ಲೆಗ್ ಒವ್ವಾಂಡ ರೆಸಿಪಿ ಮಲ್ತ್ ಪಾಡೊಡಿತ್ತನ ಅವೆಲ್ಲ ಎಂಕ ಪನ್ಲೆ. ಬೊಕ ಇಷ್ಟಾಂಡ ಲೈಕ್ ಮಲ್ಪ್ಲೆ, ನನೊರ ಪನೊಂದುಲ್ಲೆ ಆಯ್ನಾತ್ ಜನಕ್ ಶೇರ್ ಮಲ್ಪ್ಲೆ. ಇತ್ತೆ ಅವೇ ಮಿಕ್ಸಿ ಜಾರಡಿ ಯಾನ್ ಒಂಜಿ ಮಲ್ಲ ಲೋಟೆಡ್ ಒಂಜಿ ಲೋಟೆದಾತ್ ನೀರು ಪಾಡ್ದು ತೊರಲ್ತದ ನೆಕ್ಕ ಕೋಟಿಯ. ಬೊಕ ಒಂಜಿ ಫ್ರೆಂಡ್ಸ್ ಉಂದು ನಮ್ಮ ಬಸಳೆ ಪುಂಡಿ ಆಯ್ನದ ಹತ್ರ ಮಸ್ತ್ ತೆಲುಪು ಮಲ್ಪೊಡ್ಚಿ. ಗಸಿ ಗಸಿ ಆದ್ ಪುಂಡಿಗ್ ಪತ್ತುದು ಇಪ್ಪೊಡು ಮಸಾಲ ಆತ್ ದಪ್ಪ ಮಲ್ಪೊಡು. ಮುಲ್ಪ ಯಾನ್ ಪನ್ಪೆ ಎಂಚ ಅಂದ್ ತುಲೆ. ಇತ್ತೆ ತುಲೆ ಉಂದೆನ್ ಶೋಕು ಬೆರದ್ ಹಾಕಿನ ನಮಕೊಂದು ಮಸ್ತ್ ದಪ್ಪ ಅಂದ್ ತೋಜಿಂಡು. ಐಕ್ ಯಾನ್ ಕುಡ ಒಂಜಿ ಲೋಟೆದಾತ ನೆಕ್ ನೀರು ಪಾಡೊಂದುಲ್ಲೆ. ಅವೇನ್ ಪಾಡ್ದು ತುಲೆ ಶೋಕು ಬೆರದ್ ನಮ ಎಡ್ಡೆ ಕೊದಿ ಬನ್ನೆಟ ಒಂಜಿ ಕೊದ್ಯವಡು. ಬೊಕ ನಮ್ಮ ಮುಲ್ಪ ಉಂಡತೆ ಫುಲ್ ಮುಚ್ಚಲ ದೀದ್ ಕೊದ್ಯರೆ ಬಲ್ಲಿ. ಒಂಜಿ ಓರೆ ಮುಚ್ಚಲ ಮುಚ್ಚಿದು ಒಂತೆ ವರ್ದ ಮುಚ್ಚಲ ಮುಚ್ಚಿದು ನಮ ಉಂದೆನ್ ಎಡ್ಡೆ ಕೊದ್ಯರೆ ಬುಡೊಡು. ಮುಲ್ಪ ಯಾನ್ ತುಲೆ ಉಪ್ಪು ಸರಿ ಉಂಡಾಂದ್ ತೂವೊಂದುಲ್ಲೆ. ಒಂಚೂರು ಚಪ್ಪೆ ಅಂದ್ ತೋಜುನು ಎಂಕ್ ಐಕ್ ಚೂರು ಯಾನ್ ಉಪ್ಪುನು ಮುಲ್ಪ ಪಾಡೊಂದುಲ್ಲೆ. ನಿಕಲ್ನ ಅನುಸಾರ ನಿಕುಲು ಉಪ್ಪು ಪಾಡೊನ್ಲೆ, ಉಪ್ಪು ಖಾರ ನಿಕಲ್ನ ಅನುಸಾರ ಪಾಡೊನ್ಲೆ. ಇತ್ತೆ ಉಂದೆನ್ ಯಾನ್ ಬೆರದ್ ಮುಚ್ಚಲನ್ ಒಂತೆ ಓರೆ ದೀದ್ ಎಡ್ಡೆ ಕೊದಿ ಬರ್ರೆ ಬುಡ್ಪೆ. ಗ್ಯಾಸನ್ಲ ಮೀಡಿಯಂ ಫ್ಲೇಮ್ಡೆ ದೀಪೆ, ಹೈ ಫ್ಲೇಮ್ ದೀಪುನ ಬೊಡ್ಚಿ. ತುಲೆ ನಮ್ಮ ಪುಂಡಿ ಬಸಳೆ ಪುಂಡಿ ತುಲೆ ನಾನು ಆಲ್ಮೋಸ್ಟ್ ಒಂಜಿ ಮುಕ್ಕಾಲು ವಾಸಿ ಒಂದು ಆಂಡ್, ನಾನೊಂಜಿ ಕಾಲು ವಾಸಿ ಉಂಡು ಮುಕ್ಕ ನೆತ್ತಿತೆ ಮುಚ್ಚಲ ಮುಚ್ಚಿಯ. ಇತ್ತೆ ಒಂತೆ ಪೊರ್ತು ಎಡ್ಡೆ ಕೊದಿ ಬರಡೊಂದು. ಇತ್ತೆ ತುಲೆ ಮುಲ್ಪ ಎಡ್ಡೆ ಕೊದಿ ಬರೋದುಂಡು. ತುಲೆ ಸೈಡ್ ಪೂರ ಕೆಂಪು ಕೆಂಪು ಎಣ್ಣೆದ ಅಂಶ ಬುಡ್ಲಕ ಬುಡೊಂದುಂಡು. ಅಂಚ ಬತ್ತನ ನಮ್ಮ ಕಜಿಪು ಆವಡ್ ಒವ್ವೆ ಆವಡ್ ರೆಡಿ ಆನಂದ್ ಲೆಕ್ಕ. ಇತ್ತೆ ನಮ್ಮ ಬಸಳೆ ಪುಂಡಿ ತುಲೆ ಎಡ್ಡೆ ಕೊದಿ ಬತ್ತುಂಡು. ಹದಲ ಬಾರಿ ಶೋಕಾದ್ ಕರೆಕ್ಟ್ ಆದುಂಡು. ಹದ ಮಂದ ತುಲೆ ಗಸಿಲ ಮಂದಾದ್ ಸರಿಯಾದುಂಡು. ಗ್ಯಾಸ್ ಬಂದ್ ಮಲ್ತುದು ನೆಕ್ಕೊಂಜಿ ಒಗ್ಗರಣೆ ಕೊರ್ಕಾಯ್ತೆ. ಒಂದು ಒಗ್ಗರಣೆ ನಿಕುಲು ಬೋಡಾಂಡ ಕೊರೊಲಿ, ಬೊಡ್ಚಿಂಡ ಸ್ಕಿಪ್ ಮಲ್ಪೊಲಿ. ಮುಲ್ಪ ಯಾನ್ ಒಂಜಿ ಚಮಚದಾತ್ ಎಣ್ಣೆ ಪಾಡಿಯೆ. ಐಕೊಂಜಿ ಅರ್ಧ ನೀರುಳ್ಳಿ ಸಣ್ಣ ಮೂರ್ದು ಉಂದೆನ್ ಕಂದು ಬಣ್ಣ ಬನ್ನೆಟ ನಮ್ಮ ಶೋಕು ಪೊತ್ಪುಗ. ಉಂದೆನ್ ಕಂದು ಬಣ್ಣ ಬನ್ನೆಟ ಪೊತ್ಪೊಡು. ಒಂದೊಂಜಿ ಒಗ್ಗರಣೆ ಪಾಂಡ ನಮಕೊಂಜಿ ಬಸಲೆ ಪುಂಡಿ ತಿಂದ್ರೆ ಮಸ್ತ್ ಖುಷಿ ಆಪುಂಡು. ನಮ್ಮ ಮಂಗಳೂರ್ದ ಉಡುಪಿದ ಫೇಮಸ್ ರೆಸಿಪಿಂದೆ ಪನೊಲಿ ಬಸಲೆ ಪುಂಡಿ. ಇತ್ತೆ ಒಂದು ಎಡ್ಡೆ ಕಾಯಡು ಇತ್ತೆ ತುಲೆ ಒಂದು ಕಾಯಿಂಡು ಉಂದೆನ ನಮ್ಮ ಬಸಲೆ ಪುಂಡಿಗ್ ಒಗ್ಗರಣೆ ಕೊರ್ಕ. ವಾವ್, ನೀರುಳ್ಳಿದ ಒಂಜಿ ಗಮನೆ ಬೇತೆ, ಮಸ್ತ್ ಖುಷಿ ಆಪುಂಡು. ನಿಕ್ಲು ಖಂಡಿತ ಅವರ ಇಂಚ ಟ್ರೈ ಮಲ್ಪ್ಲೆ. ಬೊಕ್ಕ ನಿಕ್ಲೆಗ್ ಎಂಚ ಆತಂಡಂದು ಎಂಕ್ ಕಮೆಂಟ್ ಮೂಲಕ ಪನ್ಲೆ. ಉಂದೆನಿತ್ತೆ ಒಗ್ಗರಣೆ ದೊಟ್ಟು ಶೋಕು ಬೆರವುಗ ನಮ ಬೆರವನನೆ ಒಂಜಿ ಎಡ್ಡೆ ಕಮ್ಮೆನ ಬರೊಂದುಂಡು. ಬೊಕ್ಕ ಒಂದು ಪುಂಡಿ ಬಸಲೆ ದೊಟ್ಟುಗು ಮಸ್ತ್ ಶೋಕು ಆಪುಂಡು. ತುಲೆ ನಮ್ಮ ಬಸಲೆ ಪುಂಡಿ ಎಂಚ ಆತಂಡ ತುಲೆ. ಇದು ನಮ್ಮ ಒಂಜಿ ಪ್ಲೇಟಿಗ್ ಪಾಡ್ದ್ ತೂಕ. ಎಂತ ಒಂಜಿ ಪ್ಲೇಟಿಗ್ ಮುಲ್ಪ ಪಾಡ್ದ್ ತೋಜ್ಪಾವೊಂದುಲ್ಲೆ. ತುಯರತ ಫ್ರೆಂಡ್ಸ್, ನಿಗಲೆಗ್ ಯಾನ್ ಇನಿ ಮಲ್ತಿನ ಬಸಲೆ ಪುಂಡಿ ಇಷ್ಟಾಂಡಂದೆನ್ನುವೆ. ಇಷ್ಟಾಂಡ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಆಗ್ಲಿಗ್ ಪೂರ ಶೇರ್ ಮಲ್ಪ್ಲೆ ನನ್ನೊರ ಪನೊಂದುಲ್ಲೆ. ಅಂಚನೆ ನಮ್ಮ ತುಳು ಚಾನೆಲ್ಗ್ ಮಸ್ತ್ ಸಪೋರ್ಟ್ ಮಲ್ಪ್ಲೆ. ದಯಪಂಡ ಯಾನ್ ತುಳು ಭಾಷೆಡ್ ಮಲ್ತೊಂದಿತ್ತಿನ ಚಾನೆಲ್ ಉಂದು. ಯಾನ್ ತುಳುಕು ಮಸ್ತ್ ಜನ ಸಪೋರ್ಟ್ ಮಲ್ಪುಜೆರ್ ಪಂದ್ ಕನ್ನಡೊಡು ಮಲ್ಪರೆ ಶುರು ಮಲ್ತೆ. ಅಂಚ ಕೆಲವೆರ್ ಪಂಡೆರ್ ಇರ್ ಬೊರ್ಚಿ ತುಳುಟೇ ಮಲ್ಪ್ಲೆ, ಇರೆಗ್ ಸಪೋರ್ಟ್ ತಿಕ್ಕೊಂಡೊಂದು. ಅಂಚ ಕೂಡ ಯಾನ್ ತುಳುಟೇ ಮಲ್ತೊಂದುಲ್ಲೆ. ನಿಕ್ಲು ಸಪೋರ್ಟ್ ಮಲ್ಪರಂದು ಎನ್ನುವೆ. ತುಲೆ ನಮ್ಮ ಬಸಲೆ ಪುಂಡಿ ಎಂಚ ಬೈದಂಡು ತುಲೆ, ಮಸ್ತ್ ಗಸಿ ಗಸಿಯಾದ ಬಸಲೆ ದೊಟ್ಟು ಬಾರಿ ಶೋಕಾದ್ ಬೈದಂಡು. ನಿಕ್ಲು ಎಂಕ್ ಸಪೋರ್ಟ್ ಮಲ್ಪರಂದು ಎನ್ನುವೆ, ಶೇರ್ ಮಲ್ಪರಂದು ಎನ್ನುವೆ. ಕಮೆಂಟ್ ಮಲ್ತದು ಎಂಕ್ ನಿಕ್ಲ ಅಭಿಪ್ರಾಯನು ಪನ್ಲೆ, ತುಳು ಆವ ಕನ್ನಡ ಆವ ಅಂದು. ಮಾತೆರೆಗ್ಲ ಮಸ್ತ್ ಧನ್ಯವಾದ.